family, guys, good morning ಮಾತರೆಗ್ಲ ಅವೇ ಸಾನ್ವಿ ಬಾಬನ ಫೇಸ್ ರಿವೀಲ್ ಪೂರ ಆಯ್ದು ಬೊಕ್ಕದ ವಿಡಿಯೋ ನನ್ನ ಸಾನ್ವಿ ಬಾಬನಿಕ್ಲೆಗ್ ಸ್ಪಿಯರ್ ಇಂಚನೆ ತಿಕ್ಕು ಇರ್ತಲೆ ನಾನು ಆರೆ ಕಾಣಿ ನಿಕ್ಲೆಗ್ ವಿಶ್ ಪನ್ಪೇರು ಆರು ಏವ ಬಾತೆರ ಸುರ್ ಮನ್ಪೇರು ಬೊಕ್ಕ ಆರೆ ಪನ್ವೇರ್ ನಿಗಲಿಗೆ ಹಾಯ್ ಲವ್ಬರ್ಡ್ ಫ್ಯಾಮಿಲಿ ಅಂತ ಪಂದು ಅತ ಚೆನ್ನ ಅಂಚ ಇತ್ತೆಂಕಲ್ನ ಬಾಲದ ಮೀದು ಬ್ರಾಂಡ್ ಮತ್ತೆ ಪೂಜಾ ರೆಂಡು ಅದಕ್ಕೋಸ್ಕರ ಅವು ನಮ್ಮ ಈ ಪಿಂಟೆಲ್ ಕಾಯಿ ಬೊಕ್ಕ ಏನಂತಾರೆ ಬಜೆ ಪೀನರಿ ಅವು ಪೂರ ಪೂಜಾ ರೆಂಡು ಇದರಲ್ಲಿ ಎಂಗಲ್ಲ ಸಾನ್ವಿ ಬಾಬನ ಸಾನ್ವಿ ಬಾಬನ ಅಮ್ಮೇರಂಜಿ ಏಪಲ ಬೇಲೆ ಪೋಡ್ದುಂಬು ಒಂಜಿ ಪಿದಡ್ ಗೊಬ್ಬಾವೇರು ಬಾಲೆನ್ ಅಂಚ ಆಯ್ತಂಜಿ ರೆಡಿ ಆಯಿಡ್ತಲೆ ಅಲ್ಲೇ ಗೊತ್ತುಂಡು ಪಪ್ಪ ತಿರ್ತು ಬಿಡ್ನೈತೆ ಬುಲ್ಪೆ ಬಂದು ಹೊರ ತಿರ್ತು ಬಿಡ್ಲಿಗೆ ಬಾಬಾ ತಿಲೆಗೆ ಗಾಯ್ಸ್ ಒಂಜಿ ಅಂಚೆನೈತೆ ಫುಲ್ ಅಭ್ಯಾಸ ಆತನಲ್ಲಿಗ್ ಎನ್ನ ಕೈಟ್ ಆಗಲ್ಲ ಅಲ್ಲಿ ತಿರ್ತು ಬಿಡ್ನಾಗ ಬುಲ್ಪು ಜೋಲ ಅಂಚ ನೇರ್ನ ಕೈಟ್ ಮಸ್ತ್ ಗೊತ್ತಾಪುನಲ್ಲಿ ಬುಡ್ದು ಬೋಪೇರು ಬಂದು ಅಂಚ ಆಯ್ತದಲ್ಲ ಶಾನ Asian. Boleh Zizi. ತಿರ್ಗದಾಂಡೆ ಬಾಬುದಾ ಪಪ್ಪನ್ ಪರಬು ಪೂಜಾರೆ ಪೂಜಾ ಟಾಟಾ ಅಂಪ್ಲಿ ಪಪ್ಪಗೆ ಪಪ್ಪ ಕೇಶ ಪಪ್ಪಲಿ ಪಪ್ಪ ಟಾಟಾ ತುಲೆ ಗೈಸ್ ನಿಕ್ಲೆ ಎಂಕಲಿಗೆ ಏತ್ ಕಷ್ಟ ಒಂದಿತ್ತನ್ ಮಂಡ ಆ ಲೈಟ್ ಆನ್ ಮಾಡಿ ಪೆಟ್ಟಿಗೆ ಆ ಲೈಟ್ನೇ ತೂಪಿನಿ ಅಂಚಿ ತೂಪಿನ ಹೆಜ್ಜಿ ಪಪ್ಪನ್ ಬಿಡು ಪೂಜಿ ಪಪ್ಪನ್ ಬಿಡು ಪೂಜಾರಿ ಪಪ್ಪ ಟಾಟಾ ಪಾಡು ಪಪ್ಪ ಬಾಬು ಟಾಟಾ ಪಾಡು किश कर ले पप्पा को किश इसको पुनः मल्ला किश अच्छा ओके रजरे बाय ओके बाय ಹೆಂಗಲ್ಲ ಬಾಲೆಂತುಲೆ ಒಂಜಿ 5 ನಿಮಿಷ ಜತ್ತಲ್ಲ ದಾದನ ಇತ್ತೆ ಕೂಡ ಲಕೊಂಡೇರು ದಾದನೆನ್ನ ಪುಣ್ಯ ಗೊಂಜಿ ಉಗುರು ದೆಪ್ಪರಂಜಿ ಬುಡಿಯೇರು ಅತಿ ಶಾನ್ವಿ ದಾದ ಮಂಪುನು ಚೋಚಿದ್ದೀನಿ ಶಾಕಂಡಿ ಬಪ್ಪೇರಮ್ಮ ಇತ್ತಲ್ಪ ಅದೇ ಬಪ್ಪೇರಮ್ಮ ಯಾನು ಒಂಜಿ ಉಗುರ್ದತ್ತದು ತಿರ್ತು ಮಲ್ತದ್ದು ಪೋದು ಒಂಚೂರು ಅಂಚಿ ಪೋಯಿ ಪೆಟ್ಟು ಒಂಜಿ 2 ನಿಮಿಷ ಜೇದೊಲ್ಲದಾದನ ಒಂಜಿ ಮೆಸೇಜ್ ದ ಟೋನ್ ಬತ್ತಂಡು ಅಂಚದು ಪಿರಲ್ ಹಾಕೊಂಡಿರು ಬಾಲೆ ನನ್ನತೆ ಮಧ್ಯಾಹ್ನ ಜೆಪ್ಪುನು ಒಂಜಿ 11:45 16 ಆವೋಡು ಅಂಚ ಇತ್ತೆ ನನ್ನತ್ತೆ ಗೊಬ್ಬಟಿ ಕೆಂಡು ಕೆಲವು ಪುರ ಅತ್ತೆ ಶನಿ ಬಾಬಾ ದೇ ದಾದನ ಒಂಜಿ ಅವೇ ಉಗುರು ದೆಪ್ಪರನಿ ಬುಡಿಯೇರು ಇಜಿನ ಮಸ್ತ್ ಪರ್ನ್ಕೊನೋಲು ಏನ ಈಗ ಕೈಗೆ ಸಾಕ್ಸ್ ಪಾಡುವೆ ಅಲ್ಲ ಅಂಡರ್ ಅವೆಲ್ಲ ಜುಂಬು ಫುಲ್ ಚಂಡಿ ಮಂತ್ ಪಾಡುವಲು ಅದಕ್ಕೋಸ್ಕರ ಪಾಡ್ನೆ ಇತ್ತು ಅಂತ
ಅಮ್ಮ ಬತ್ತಿನ ತುಯ್ಯರ್ ನಿಕಲು ಆರು ಒಣಸ್ಕಂತೇರು ಇನ್ನಿತ ಸ್ಪೆಷಲ್ ತುಲೆಂಕ್ಲೆಗ್ ದಾಲ್ ಸಾರ್ಲ ಮರುವಾಯಿ ಸುಕ್ಕಲ నేను రపరప ఉన్నాడు బడల అతడు ఈ మరువు అవుతున్నాక మాత్రం మస్తు ఆశ ఆపండు ಬೇಗ ಬೇಗ ಉಣ್ಕಂದ್ಲ ಆಪುಂಡು ಜೋರು ಬಡಲ ಆಪುಂಡು ಅಂಚಿಟ್ಟು ಸಾನಿ ಒಬ್ಬರ ಗೊಬ್ಬೊಂದು ಲೇರು ಹೆಂಗಲ್ಲ ಸಾನ್ವಿ ಬಾಬಿನಿ ಬಾರಿ ಲಾಂಗ್ ನಿದ್ರೆ ಇನಿ ಹರ್ನ ಆ್ಯಕ್ಚುಲಿ ಒಂಜಿ 4 ಗಂಟೆಗೆ ಜಪಡಾಯ ಆಯ್ತೆ ನಾನು 4 ಗಂಟೆಗೆ ಜಪಡಾಯ ನಾಲ್ ಲಕ್ಕಿ ನಿಟ್ಟೆ ಒಂಜಿ 7 ಗಂಟೆ ಅಂಡು 7 ಗಂಟೆಗೆ ಲಕ್ಕಿ ನಿಟ್ಟೆ ಅಲ್ಲ ಇತ್ತೆಲ್ಲ ಬಾಯಂಗ ಉಂಡಿಲ್ಲ ಎನ್ನೆಲ್ಲ ಕಡೆ ಕುಂಭಕರ್ಣೆದಿ ಅಂದೆ ಕುಂಭಕರ್ಣೆದಿ ಏರು ಹಾಂ ಚೆನ್ನ ಅಂದೆ ಅಂದೆ ಸಿಟ್ಟು ಒಂಜಿ ಬಾಲೆನ್ ಮೀಪಾರೆಂಡು ಆ್ಯಕ್ಚುಲಿ ಅಲ್ಲ ಟೈಮ್ ಆಂಡು 7 ಗಂಟೆಗೆ ಮೀಪಾವನು ಆಯ್ತು ರಾಜರು ತಿರ್ತುಲ್ಲೇರು ರಾಜರು ಬರೋಡೊಂದು ಕಾತೊಂದಿಲ್ಲ ಆ್ಯಕ್ಚುಲಿ ಅರೆಗ್ಲ ಪಾಪ ಒಂಚೂರು ಟಾನ್ಸಿಲ್ ಆಗ್ತದೆ ಅಂಚದಿತ್ತೆ ಮರ್ದಿಗ್ಲ ಪೋರೆಂಡು ಅದಕ್ಕೋಸ್ಕರ ಬಾಲ್ ಮೀಪ ಪೋಪಿ ಮನೊಂತೇರು ಮೇ ಬಿ ಜೆತ್ತುತ್ತೇರು